ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್. ಸಪ್ಪಿಯಕ್ಕ ಫೋನ್ ಮಲ್ತೊಂದುಲ್ಲೇರು, ಮಲ್ತೊಂದಿತ್ತೇರು ಕಾರ್ ದಿಂಚಲ ಎಂಕ್ ಫೋನ್ ಬರೋಂದಿತ್ತುಂಡು. ಎಂಕ್ ದೆಪ್ಪರೆ ಪುರ್ಸೊತ್ತಿಜ್ಜಿ, ಬಾರಿ ಬ್ಯುಸಿ ಇತ್ತೆ ಒಂಚೂರು ಅಂಚ. ಇತ್ತೆ ಸಪ್ಪಿಯಕ್ಕ ಫೋನ್ ಮಲ್ಪುಗ, ಅಕ್ಲನ ಭಾಷೆ ಬರ್ಪುಜಿ ಎಂಕ್ ಅಂಚ. ನಾ ಸಪ್ಪಿಯಕ್ಕ ಎಂದ ಪಿನ್ನೆ ಸಪ್ಪಿಯಕ್ಕ ಇಲ್ಲೇ ಸಪ್ಪಿಯಕ್ಕ ಇಜ್ಜೇರಾ ಮಗಲ ಸಪ್ಪಿಯಕ್ಕನಾ? ಓಕೆ. ಹ್ಞೂ ಎಂಜಿನ ತುಳು ಬರ್ಪುಜ? ಅಯ್ಯೋ ದೇವರ ನೆಪ್ಪೆ, ತುಳು ಬಚ್ಚಿನ ಯಾನ್ ಇತ್ತದ ಈಗ ಫೋನ್ ಮಲ್ತೇನ ನಿಕ್. ಚೋರು ಚೋರುಂಡೆ ಚೋರಾತು ಜಪ್ಪೆ ನೆಟೆ ನೆಟೆ ಬರ್ಸನೆ ವೈಜ್ಜಿ. ಹಾಂ ಎಂಜಿನ ಅದೇ ಚೋರುಂಡೆಗೆ ಎಂಜಿನಂಚ ಬಂಡ ಉಂಡನಂದ? ಓಕೆ ಓಕೆ. ಹಾಂ ಉಂಡುದಾಂಡು ಉಂಡುದಾಂಡು. ಹ್ಞೂ ಹಾಂ ಒನಸಾಂಡಪ್ಪ ಒನಸಾಂಡು. ಕರಿ ಎಂದೆ ಕರಿ ಎಂಕುಲು ಗ್ಯಾಸ್ ಡಾತಪ್ಪ ಅಡಿಗೆ ಆಲ್ಪುನು. ಇತ್ತ ಕರಿ ಇಜ್ಜಿ, ಎಂಕುಲು ಗ್ಯಾಸ್ ಅಡಿಗೆ ಆಲ್ಪುನು. ಹಾಂ ಚೋರು ಕರಿ ಅದೇ ಚೋರು ಕರಿಗೆ ಎಂಜಿನ ಕಜಿಪ್ಪ? ಹಾಂ ಹಾಂ ಕಜಿಪ್ಪು ಉಂದು ಬೂತಾಯಿ ಬೂತಾಯಿ ಕಜಿಪ್ಪು ಬೂತಾಯಿ ಮರ್ತಿ ನಾ ಈ ಬಾರಿ ಜೋರುಲ್ಲಪ್ಪ ಸಪ್ಯಕ್ಕಾತ ಪಾಪ ಇತ್ತೇರಿ ಬಾರಿ ಜೋರುಲ್ಲ. ಎಂಜಿನ ಮರ್ತಿ ಮರ್ತಿ ನೆರ್ಪುನು ಮರ್ತಿ ಎಂಜಿನ ನೆರ್ಪುನಿ ಇನ್ನದು ಅಲ್ಲಿ ನೆರ್ಪುಂದೆ ಮತ್ತಿ ಮರ್ತಿಂದು. ಹಾಂ ಹಾಂ ಯಾನ್ ಬೂತಾಯಿ ವನ್ನೆ ಕಾಲು ಮತ್ತಿ ವನ್ಪುನ. ಓ ಆಯ್ಜಿ ಮಾರ್ರೆ ಭಾಷೆ ಆಯ್ಜಿ ನಿಕಲ್ ನಾ ಅಂದ್ ಅಂದು. ಹಾಂ ಮತ್ತಿ ಮತ್ತಿ ಅಂದು ಎಂಚಿನ ಮರ್ತ್ಯ ಮತ್ಯ ಎಂಚಿನ ಅಂದೇ ಗೊತ್ತಾವೊಂದು ಇಜ್ಜಿ ಮಗ ಎಂಕ್. ನಿನ್ನ ಅಮ್ಮ ಏಪ ಬರ್ಪೇರು? ಎಲ್ಲ ಎಲ್ಲ ಭಾಷೆ ಬಂಡ್ಲೆ ನಕ್ ನಂಗೆ ಎಲ್ಲ ಭಾಷೆ ಬಂಡ್ಲೆ. ಉಮ್ಮ ಯಾವಾಗ ಬಂಡು ಸ್ವಲ್ಪ ಕನ್ನಡ ಮಿಕ್ಸ್ ಆಗ್ತದೆ, ಇಲ್ಲಾಂದರೆ ತುಳು ಮಿಕ್ಸ್ ಆಗ್ತದೆ. ನಿಕ್ ಕನ್ನಡ ಬರುವುದಿಲ್ವ? ಇಂಗ್ಲೀಷ್ ಮೀಡಿಯಮ್ ಹೋಗುವುದಾ? ಹ್ಞೂ ಇಂಗ್ಲೀಷ್ ಮೀಡಿಯಮ್ಮು ಮೊದಲೆಲ್ಲ ಬರ್ತಾ ಇತ್ತು ನನಗೆ ಇಂಗ್ಲೀಷ್, ಈಗ ಬರುವುದಿಲ್ಲಮ್ಮ. ಹಾಂ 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 ಅಂಚಂಡ ಕಜಿಪ್ಪುಗು ಕರಿ ಆತ. ಹ್ಞೂ ಬಂಗು ಬೂತಾಯಿಗ್ ಮತ್ತಿ ಒಂದು ಬಂಗುಡೆಗ್ ಐಲ ಅಲ್ಲದೆ ಬಂಗುಡೆಗ್ ಐಲಗೆ. ಹಾಂ ಬಂಗುಡೆಗ್ ಓಕೆ. ಹ್ಞೂ ಮೂಲು ಎನ್ನ ಮರ್ಮಾಲ್ ಉಲ್ಲೋಲ್ಲ ಅಲ್ಲಿಗೆ ಒಂಚೂರು ಬರ್ಪುಂಡು ಭಾಷೆ ಅಲ್ಲಿ ಪನ್ಪುನಿ ಎಂಕ್. ಹ್ಞೂ ಹಾಂ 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 ಬಂಗುಡೆಗ್ ಐಲಮ್ಮ. ಹಾಂ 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 ಹ್ಞೂ ಹಾಂ ಅಂದ. ಹ್ಞೂ ಹ್ಞೂ ಹಾಂ ಹಾಂ ಅಲ್ಲಿ ನಮ್ಮ ದೆಕ್ಕು ಎದುರು ಕೂಲಿದಾರು ಒಲ್ಲೇರು, ಎದುರು ಕೂಲಿದಾರ ಅಮ್ಮ ಒಲ್ಲೇರು ಅಂದು. ಅಮ್ಮಗ ಕೂಲಿಗೆ ಸರಿಗೆ ವಾಡ್ರವ ನೋಡು. ಉಮ್ಮಗು ಅಲ್ಲಿಂದ್ರ ಎಂಜಿನ ಪಲ್ಲು ಪಲ್ಲು ಪಲ್ಲುಗ್ ಸರಿಗೆ ಇಡೋಗಿ ಚೆಲ್ಲೋನು ಉಮ್ಮಗು. ಹಾಂ ಪಲ್ಲು ಎದುರುಂಡಲ್ಲೇ. ಹಾಂ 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 ಹೌದು ಹೌದು ಹೌದು. ಹಾಂ ಉಮ್ಮ ಅಮ್ಮ ಬತ್ತೆಡ್ಡ ಅಂದು ಫೋನ್ ಮಲ್ಪೋಡ್ಗೆ ನಲ್ಲಿನ ಅಕ್ಕ ಗಂಟೆ ಏಲ್ ಆಯ್ತಾ ಚೆಲ್ ಎಂದಿನ ಎಂದಿನ ಚಲ್ಲಂಗಾಯಿ ಚಲ್ಲಂಗಾಯಿ ಬೊಡ್ಚಿ ಇಜ್ಜಪ್ಪ ಇತ್ತ ಇತ್ತ ಚಲ್ಲಂಗಾಯಿ ಆಪುಜ್ಜಿ ಇತ್ತ ಚಲ್ಲಂಗಾಯಿ ಇಜ್ಜಿ ಇತ್ತ ಅರ್ತಿಗಾಯಿ. ಹಾಂ ಚೆಲ್ಲುಡ ಪನ್ಪೆ. ಹಾಂ ಹೇಳ್ತೇನೆ ಹೇಳ್ತೇನೆ. ಸ್ವಲ್ಪ ಕನ್ನಡ ಮಾತಾಡಲಿಕ್ಕೆ ಕಲಿಬೇಕಾಯ್ತಾ? ಹಾಂ ತುಳು ಜನರು ಇಲ್ವಾ ನಿಮ್ಮ ಕೈತಾಲು ಮನೆ ಇಲ್ವಾ? ಹಾಂ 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 ಹೌದಾ? ಹಾಂ ಹಾಂ ಹ್ಞೂ ಆಯಿತು. ಆವು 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 ಹಿಡಿತೇನೆ ಫೋನ್ ಆಯಿತಾ? ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್, ಸಪ್ಪಿ ಅಂದು ಅರ್ನ ಮಗಲ್ ಪೋ ಸಪ್ಪಿ ಅಕ್ಕ ಅಂದು ಫೋನ್ ಮಲ್ತಿತ್ತೇರು ಎಂಕ್. ಅರ ಮಗಲ್ ದೆತ್ತಿನ ಅಲ್ಲೆಗ್ ಒಂಜಿ ಚೂರ್ಲ ತುಳು ಕನ್ನಡ ಬರ್ಪುನೇ ಇಜ್ಜಿ. ಕನ್ನಡ ಎಂಕ್ಲ ಪಾತೆರ ಕಟ್ಟುಂಡು ಆಂಡ ಅಲ್ ಪಾತೆರ ಒಳ್ಳೆ ಅರ್ಥ ಆಪುಂಡು. ಎಂಜಿನ ಆಂಡ ಬೂತಾಯಿಗ್ ಮತ್ತಿ ಮತ್ತಿ ಪನೊಂದುಲ್ಲೊ ಎಂಕ್ ಮರ್ತಿ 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 ಮೋಲು ಎಂಕ್ ಮರ್ತಿಂದೆ ಪನ್ಪುನು ಉಂದಾವೊಂದುಂಡು. ಅಂಚಿನ ಪೂರ ಬಾಸೆ ಫ್ರೆಂಡ್ಸ್. ಬೊಕ್ಕ ಎಂಚಿನ ಗೊತ್ತುಂಡೆ, ಇನಿ ಎಂಕ್ ದುಂಬುಡು ಸಾಕಾಂಡು. ಅಂಬೋಡಿ ಪಜಿರ್ ಕೆತ್ತಾರೆ ಬರ್ಪೆಂದು ಬಂದಿತ್ತೆ. ಆಯೆ ಮಂಗೆ ಓಡೆ ಪೋಯೆಂದಿಜ್ಜಿ. ಆಯೊಂಜಿ ಆ ಮಂಗ ಮೋನೆನ್ ಪತೊಂದು ಇಜ್ಜೇನೆ ಗೊತ್ತುಂಡೆ. ಓಡೆ ಮರಕಟ್ದೆಂದಿಜ್ಜಿ. ಇಂಚ ಮಲ್ಪುವೆ ಮಂಗುಡ ಬಂಗ್ ಮಂಗ ಮುಸುಂಟುದಾಯೆ. ಆಯೆ ಓಡೆ ಮರ ಕಟ್ಟಿಂದೆ ಗೊತ್ತಾವೊಂದು ಇಜ್ಜಿ. ಎಂಕ್ ಅವ್ವೆ ಟೆನ್ಷನ್ ಆಪುನಿ. ಯಾನೇ ಪಜಿರ್ ಕೆತ್ತು ಕಂತೀನಿ ಗೊತ್ತುಂಡೆ, ಸಾಕಾದ್ ಪೋಂಡು. ಆಯೆ ಅಂಬೋಡಿಂದು ಪುದರ್ಲಂದು ಅಂಬೋಡ್ ಅಂಬೋಡಿದಲಕಾನೆ ಆಯನ ಮೋನೆಲ ಅಂಚೆನೆ ಅಂಬೋಡಿದಲಕಾನೆ ಮೋನೆ. ಆ ಮಂಗೆ ಓಲ್ ಪರ್ದು ಲೋಡಾದ್ ಜೈದೆಂದೆ ಗೊತ್ತುಜ್ಜಿ ಮಾರಾಯರೆ, ಎಂಕ್ ಸಾಕಾಂಡು. ಅಂಚ ಚೂಚೂ ಒಂತ ಪಜಿರ್ ಕುದ್ದೆ ಕುದ್ದೆ ಉಂಡು, ಐನ್ ಯಾನೇ ಕೆತ್ತುದು ಕಂತೀನಿ. ಈ ದುಂಬುಲ ಮಸ್ತ್ ದುಂಬಿನಿ, ಅಂಚ ಸಾಕಾದ್ ಪೋಂಡು. ಅಂಚ.